ಸಾಮಾರಿಲ್ಲ ಹೇಳ್ತಲ್ಲ ಯಾಮಸರಲ್ಲೇ ಮೇಯ್ಕದೆ ಬರ್ಲಿ ವಿಷಯ ಗೊತ್ತು ಹೆಂಗ್ ಗೊತ್ತಿಜ್ಜಿ ನೀ ಗೊತ್ತಿಜ್ಜ ಈ ಪಂಡತ್ತ ಮಾರ ಗೊತ್ತಾಪನ್ ಇಮೇನು ನಿಂಚಿ ಸಾಮಾರ್ ನೀಕ್ ಏರಿಯಾ 51 ಗೊತ್ತಿಜ್ಜ ಅಂತ ಬಂಡೇನು ಅವ್ಯಾ ಏರಿಯಾ 51 ಅಂದ ನಾನು ಸುರುಕೇನು ಮಾರ UFO ರೌಂಡಿಗೆ ಎಂಚಿನ UFO ಬಂಡಪುರ ಅವ್ಯಾ ಮಿತ್ತು ಚಕ್ಕುಲಕ ಬುಡ್ಬೇರತ್ತ ಚಕ್ಕುಲಿ UFO ಯಾ ಅತ್ತ ಮಾರ ಯಾನ್ ಚಕ್ಕುಲಿ ತಿಂದು ಪಿರಾಡ್ ಬುಡ್ಪಿನಗೆ ಅಂದೆ ಒಂದು ಮಿತ್ತಿ ಏನ ಬುಡ್ಪಿನ ಅವನುಂಡಾತ ಅವ್ ಮಿತ್ತು ಕೋಪುಂಡಾತ ಅವನ್ ಪುರ ಪತ್ತದು ಸ್ಟಾಕ್ ದೀಪೇರ್ಗೆ ಅವಳು ಬಾಕ್ಸ್ ಅಂದು ఆయన ఉప్పడవాడు నాకు బాక్స్ కొంచెం గుర్తించు ఎన్నో ఒకటి కోడికి అప్పుడు మారు అంద్యా అత్య ఉంది ఏలియన్ పుర ಬೋಡಾನಿಕ್ ಎಂಚಲ ಈ ಬದುಕುನ್ನ 5 ವರ್ಷ ಅವು ಬರ ನೀ ಫೇಸ್ ಆಪ್ ಗೊತ್ತಾದು ಇತ್ತಿನ ಅಂಡಲ ಒಂಜಿ ಬಿಂದಾಸ ಬದುಕಿ ಒಂದು ಏಲಿಯನ್ ಪುರ ಬಡ್ಚಿನಿ ಎಂಚು ಒಕ್ಕರ ಸಾ ಬುಡು ಮಾರ ನೀನು అవుడు నీకు ఈ ఏలియన్ తూతా తూతా ఓల్పా మూలే తూతిని మూల ఓలియా సావు ಈ ಮಲ್ಲ ಏಲಿಯನ್ ಅಂತ ಮಾರ ಉಡ ಮಕ್ಕಾರ ಪಕ್ಕ ಮಾರಿ ಎಂಕ ಕುವೆಟ್ ರೋಹಿತ್ ಕೊಂಚ ಕಾಲಕ್ಕೆ ಬಿಸ್ನೆಸ್ ಡೀಲ್ ಉಂಟು ಈ ಅತ್ಯ ಅವು ಸೆಪ್ಟೆಂಬರ್ ಹೋಗ್ಬೇರೆ ಓಲ್ ಕುವೆಟ್ಗ 10 ಏಲಿಯನ್ ತೂವೇರೆ ಅವು ಅಲ್ಪ ಕುವೆಟ್ ದಿಕ್ಕು ಅತ್ಯ ಅಮೆರಿಕಾಡಿಯಾ ಅಕಲ ಸಾವ್ ಅಕಲ ಒಂಜಿ ಪುಚ್ಚೆ ಸೈತಿಂಡ್ರಲ್ಲ ಅಕಲ್ ಪೇಪಾಡ್ ಪಾಡ್ವೇರ್ ಮಾರ ನಿಮ್ಗೆ ಗೊತ್ತಿಜ್ಜಿ ನಮ್ಮ ಪೋಯ ಅವಳು ಅಮೆರಿಕ ಯಾ ಬರ್ಪಜಿ ಮಾರಿ ಹೆಂಗ್ ಕಾಸಿಜ್ಜಿ ಅತ್ಯ ನಿಕ್ಕ ಅವು ಏಲಿಯನ್ ನಡದ್ಲ ಒಂದು ಚಂದ್ರಲೋಕ ಹೋಗಲಿತ್ತ ಮಾರೆ ಇಂಚಿ ನಾವು ಚಂದ್ರಲೋಕ 4 ಕಿಲೋಮೀಟರ್ ಉಂಡು ಮತ್ತೆ ರೋಬಾಡಿಗೆ ಅವು ನಮ್ಮ ಸುಖೇಶನ ರಪ್ಪ ಕೊಂದು ಬಿಡ್ತೀರ ಅವು ಇಂಚಿ ನಾವು 8 ಕೋಟಿ ಖರ್ಚಾದ ಗೊತ್ತುಂಡ ನೀ ಕೋಟಿ ವೈಕ್ ಮಾರೆ ನಿಕ್ಕ ಕೋಟಿ ಹೇಗೆ 120 ರೂಪಾಯಿ ಯಾವ ಚಂದ್ರಲೋಕ ಹೌದನ ಮಾರ್ಕೆಟ್ ಓಪನ್ ಮಾರ 120 ಪಂಪ ಮಾರ ಅವೇ ಮಾರ್ಕೆಟ್ ದ ಬರಿಟ್ ಉಂಡತ್ತ ನಮ್ಮ ಭಾಸ್ಕರನ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಚಂದ್ರಲೋಕ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಕೂಡ ಅವೇ ಮಕ್ಕರ ನಿನ್ನ ಮಕ್ಕರತ್ತು ಮಾರ ಈ ಪೋದವ್ರು ರಡ್ಡು ಪಿಂಟ್ ಪಾಡು ಪಿಂಟ್ ನಿಕ್ಕ ಏಲಿಯನ್ಲ ತೋಜುಂಡು ಚಂದ್ರಲೋಕಲ್ಲ ತೋಜುಂಡು ಪೂರ ಆತೆ ಯಾವ ನಾನು ಸತ್ಯವನ್ ಪುಣ್ಯ ಇನ್ನು ಸಾಮಾನ್ಯ ಎಂಕ ನಮ್ಮ ದುಬೈದಾಗ ಫೋನ್ ಮಲ್ಪುರ ಉಂಟು ಕುವೈಟ್ದಾಗ ಬಿಸ್ನೆಸ್ ಉಂಟು ಸರಿ ಕಟ್ಟ ಕಕ್ಕೆ ತೋರಿದಕ್ಕೆ ಅಣ್ಣ ದೂಪೆ ಕೊಂಡ್ಯಾ ಕೊಜ್ಜು ಓಲ್ ಮಾರ ಸಾವು ಇಮ್ಮೆ ಓಲ್ ಪೋಯ್ ಒಂದು ಏಲಿಯನ್ ನಮ್ಮ ಏರಿಯಾ ಗೊತ್ತು ಬರ್ತೀನಿ ಮಾರ Finish him. When you add more flavor and color to the